ಸ್ವಾಮಿ ಸತ್ಯ ಸಾರಲ ಪಟ್ಟದ ದೇವಕೊರಗುಲ ತನಿಯ ಲೋಕದ ಕಣ್ಣು ಪರಶುರಾಮ ಸೃಷ್ಟಿ ತುಳುವನಾಡು ಪುಣ್ಯಭೂಮಿ ಧರ್ಮತ್ತಿನ ಜಾಗೆ ನಾಗನಡೆ ವಿಷತ್ತ ಮಣ್ಣು ನಮರಾಜ್ಯನೇ ವೈಭವಡ ಕಾತೊಂದು ಬದಿನ ಜಲತೂದು ನೆಲ ಉಡ್ದಿನ ಒಡತಿ ಉಳ್ಳಾದಿನ ಸಾರತ್ತಿನ ಬತ್ತೊಂದು ಗ್ರಾಮದ ಅಧಿಕಾರ ಬಿಟ್ಟುಡು ಮೆರವತ್ತಿನ ಎತ್ತರಡು ಕುಲ್ದು ದೂರಗೊದು ಉಪನಂಚಿತ್ರ ಮಹಾಗಣಪತಿ ಕಾರಿಂಜೇಶ್ವರ ದೇವರ ಸಾರತ್ತಿನ ಬತ್ತೊಂದು ಮಾಗಣ್ಯರ ಅಧಿಕಾರಡು ಮೆರವತ್ತಿನ ವಿಷ್ಣುಮೂರ್ತಿ ದೇವರನ ಚಿತ್ತೊಂದು ಚೆಲ್ಲಿಪಾದ ಭೂಮಿನ ತನ್ನ ಮಹಾಶೇಷನ ತೆರಟು ಮಾಣಿಕ್ಯದವರೆಲ್ಲಾದ ಮೆರಪುನ ಚಿತ್ತನ ನಾಗದೇವರನ ಆಧಾರ ಕುಲಕೋಟಿ ಕುಟುಂಬದ ಮೂಲ ನಾಗದೇವರನ ಪಂತರು ಬತ್ತೊಂದು ಸ್ಥಳಜಾಗದ ನಾಗದೇವರನ ಅಪ್ಪನೇನು ದುಮ್ಮತ್ತದಿ ಒಂದು ಅಧಿಕಾರ ಪೀಠೋಡು ಮೆರವತ್ತಿನ ರಾಜ್ಯ ಬಾರುಗೆ ಎದೆಗೊರ್ನ ಚಿತ್ತನ ರಾಜ್ಯ ಕೊಡಮಣಿತಾಯೆ ಬೆಣ್ಣೆಮಾರ ದೈವದ ಸಾರತ್ತಿನ ಬತ್ತೊಂದು ನನ್ನ ಇನವುಲ್ಲ ಪುರುಷರ ಕಲಿಯುಗದ ಕಾರ್ಮಿಕದ ದೇವರು ನಿಧಿ ಬಂಟೆಯ ಬ್ರಹ್ಮೆರ ವೈದ್ಯರನ ಸೂರ್ಯಾಸ್ತೋಗ ತರತಗ್ಗಾದ ಕುಟುಂಬದ ಅಧಿಕಾರದ ಮೆರವತ್ತಿನ ಸಗೆಯ ತಂಗಡಿನ ಆಜ್ಞೆಯನ್ನು ಬತ್ತೊಂದು ಅಧಿಕಾರ ಪೀಠೋಡು ಮೆರವತ್ತಿನ ಮಾಯದ ಮಂತ್ರದ ಒಂಟಿ ಕಲ್ಲುಟ್ಟಿನ ಸಾರತ್ತಿನ ದುಮ್ಮತ್ತದಿ ಒಂದು ರಾವು ಕೊಳ್ಳಬ ನಾಯಕರ ನಿಲ್ಪು ಸ್ಥಳತ್ತ ಅಧಿಕಾರ ಮತ್ತು ಸರ್ವಶಕ್ತಿಯಲ್ಲೆಲ್ಲ ದುಮ್ಮ ದಿಕ್ಕಿಡಿದಿ ಒಂದು ದಾನೆ ಪ್ರಕಾರ ಹಸ್ತದ ಜಾಗ ಲೆಪ್ಪುದ ಮನೆತನದ ಮಧ್ಯೆ ನೂಲುಪಾಲು ಪದನಾಜಿ ಗುತ್ತು ನಾಲಿಲ್ ಅರ್ಧ ಪದ್ದಿರು ಭಗವತ್ಭಕ್ತ ಬಾಂಧವ್ಯರ ಮಧ್ಯನು ಅಧಿಕಾರ ಬಿಟ್ಟೋಡು ಮೆರವತ್ತಿನ ಸತ್ಯ ಸಾರಲ್ಲ ಪಟ್ಟದ ದೀವಗೊರಗುಲ್ಲ ತನೇಡ ರಾಜ್ಯನು ಕೂಡಾದ ಮಾಗನೇನು ಮದಿಪಾದ ಕುಲಕೋಟಿ ಕುಟುಂಬ ಸಮಸ್ತರಿತ ಬಲ್ಪಡ ಚಿತ್ರನ ಪ್ರಾರ್ಥನೆ ಸ್ವಾಮಿ ಸತ್ಯ ಸಾರಲ್ಲ ಪಟ್ಟದ ಅಜ್ಜ ಕರ್ಮಲ್ಲ ಧರ್ಮಲ್ಲ ಪರಿಶೋಧನೆ ಮಲ್ಪೆರಬಡಾದ ಮೂಜಿ ಮೂರ್ತಿಲನ ಮನಮೆಚ್ಚಾವಣ ಚಿತ್ರನ ಸಮಯಡು ಈಶ್ವರನ ಅವತಾರನೆ ಪಡೆತುಂದು ಈಶ್ವರನ ರೂಪನು ತಾಳಂದು ಅಪ್ಪೆಂದ ಬಣ್ಣಗ ಕೊರಪುಲ ಮೈರೇದಿ ಅಮ್ಮೆಂದ ಬಣ್ಣಗ ಹೊರವನ ಕೋಡಿ ಕುಮಾರನ ಬಂಜಿರು ಉದಿಪನ ಗೊರ್ಪಣೆ ಚಿತ್ರನ ಕೊಟ್ಟರು ಚಿತ್ತಮಲೆ ಕೊಪ್ಪರದು ಮಿತ್ತಮಲೆ ಕೊಪ್ಪಗೋ ತನ್ನಲ ಪೇರಿನ ಮದುವೆ ಮಲ್ಪಾದ ದಾರದಂಗಾದ ಕೊರ್ನಲ ಅಪ್ಪೆಗ ತನ್ನ ಬಂಜಿದ ನಂಜಿದ ಅವನ ಭೂಮಿಗೆ ತಗ್ಗವನ ಚಿತ್ರನ ಸಮಯ ಅದು ಬರ್ಪಣೆ ಚಿತ್ರನ ಸಮಯಡು ಏಳು ಸಿಕ್ಕದ ಎನ್ಮ ಎನ್ಮಬೋದು ವರ್ಮ ತಿಂಗಳ ಚಿತ್ರನ ಸಮಯ ಬಣ್ಣಗ ಬಂಜಿದ ನಂಜಿನ ಭೂಮಿಗೆ ತಗ್ಗಾದ ನನ್ನ ಅಪ್ಪೆ ತತ್ತನ ಅಮ್ಮೆ ಮುತ್ತಿನ ಚಿತ್ರನ ಕಾಲುಡು ಏಳು ಕೊಪ್ಪದ ಮಾಮ ಮರಿ ಹಾಕಲು ದಾಂತ ಭೂಪಣೆ ಚಿತ್ರ ಕಾಲ ಬಣ್ಣಗ ಅಪ್ಪೆನ ಎದಮಿರ ಬೇರೆ ತಿಕ್ಕುಜಿ ಅಪ್ಪೆರ ಪುಂಡಿನುಪ್ಪು ತಿಕ್ಕಂದಿನ ಚಿತ್ರನ ಸಮಯಡು ನನ್ನ ದಿಕ್ಕಾಂತರ ದೇಶಾಂತರ ಬೋಪನ ಚಿತ್ರನ ಕಾಲ ಬಣ್ಣಗ ಏಳು ಕೊಪ್ಪದ ದೋಲಕರಣ್ಯನ ಒಂಜಿ ಕೊಪ್ಪನ ಸ್ಥಾಪನೆ ಮಲ್ಪಾದ ಕೊಪ್ಪಗೋ ಚೋರಿ ಮೂಲದ ಬಲ್ಲೆನ ನಿರ್ಮಾಣ ಮಲ್ಪಾದ ನನ್ನ ದಿಕ್ಕ ದೇಶಾಂತರ ಬಿದಣ್ಣ ಚಿತ್ರನ ಸಮಯಡು ಎಂಚೂರ ಬರ್ಕೆಗೆ ಪೋಕಾನ್ನು ಬಿದಣ್ಣ ಗಲಿಗೇಡು ನಡುವು ತಾದಿರ ಅಪ್ಪೆ ಬಣ್ಣಗ ಮೈರಕ್ಕೆ ಬೈದಿದೆ ಮಗಲ ಬಣ್ಣಗ ಹತ್ತು ಬೈದಿದೆ ಮಗೆಯ ಬಣ್ಣಗ ಚೆನ್ನೈ ಬೈದೆ ಕದರಾದ ಬಂಜಾರದ ಬೆದರಾದ ಬಂಜಾಗ ಜಾರ್ದದ ಕಲಿತ ಗಡ್ಡೆ ತುಮೊಂದು ಒಪ್ಪಣ ಚಿತ್ರನ ಸಮಯಡು ಹೊರತೂದು ಬಲಿತದು ಹೊರತೂದು ನಲಿತದು ಹೊರತೂದು ಜಲಿಪಣಗ ಓ ಬಾಲ ಚೆನ್ನೈ ಆ ಬಾಲದಾಗಿ ಬುಲ್ತು ದೆಲಿಪೊಯ್ ನಲಿಪೊಯ್ ಬಣ್ಪು ಚಿತ್ರ ಲೆಕ್ಕಾಚಾರ ಅಪ್ಪೆ ಮೈರಕ್ಕೆ ಬೈದಿದೆ ಕೇನಗ ಏರು ಮಗನಿನ ಪುದರುದಾದ ಯಾನು ಕೊರೆಗೆರೆ ಬಣ್ಣದುಕೊಂಡಾನ ಇಂಕ ಅಪ್ಪೆ ತತ್ತನ ಅಮ್ಮೆ ಮುತ್ತುನು ದಿಕ್ಕ ದೇಶಾಂತರ ತಿರುಗುಣ ಕಾಲಬತ್ತನ ಪೇರನ್ನು ಬಣ್ಪು ಚಿತ್ರ ಸಮೇಡು ಬನ್ನಿಗೆ ಬಡಾಪುಣು ಬಾಜಾರಾಪುಣು ಕೇನಗ ಬಂಜಾರ ಗಂಜಿಪಾಡಲ್ಲ ಇಂಚೂರ ಬರ್ಕಿ ಬಲಬಾಲೆಂದು ಬಣ್ಪು ಚಿತ್ರ ಸಮಯ ಅಪ್ಪ ಮೈರಕ್ಕೆ ಬೈದಿ ಬಣ್ಪಿರು ಆ ಪೊರ್ತರು ಬಣ್ಪ ರಜ್ಜ ಬರಿಯರ ಬರುವನೆ ಕುಲ್ಲರ ಬರ್ಕೆಡ ಕುಲ್ಲರ ಅಪ್ಪೆರ ಎಂಕ ಹಣ್ಣು ಗರ್ವಜ್ಜಿ ಸರಕು ಕೊಂಪರಜ್ಜಿ ಅಪ್ಪೆ ಬಂಜಿ ಬೈದಿಲಕನೆ ಉಲ್ಲ ಎಂದು ಬಂದಾಗ ಆ ಪೊರ್ತರು ಅಪ್ಪೆ ಬಂಡೇರು ಮೈರಕ್ಕೆ ಬೈದಿ ಓ ಮಗಲೆ ಹತ್ತೋ ಕಲಿದುಂಬಿನ ಕಡ್ಡಿಯನ್ನು ತಿರ್ತದಿಲ್ಲ ಕೊರಗರತನೇಗ ತಾರದ ಅಧಿಕಾರ ತರಕದ ಚಿತ್ರ ತೆರೆಯೋದು ಅಂಡು ಗರ್ವ ಕೊಲ ಬಂದ ಅಪ್ಪೆ ವೈರಕ್ಕೆ ಬೈದಿದೆ ಮಗಲ್ನ ಬಣ್ಣಗ ಆ ಪೊರ್ತರು ಅಂಡು ಗರ್ವ ಕೊರಿಯರು ಓ ಮಗ ಚೆನ್ನಯ್ಯ ಕಲಿದುಂಬಿನ ಕಡ್ಡಿಯನ್ನು ತಿರ್ತದಿಲ್ಲ ತರಕದಿತ್ತಿನ ಪಾಲೆದ ಕೊಂಪರ ನಿರ್ತದ ಹೊರಗರದನೇಗ ಪಾಲೆದ ಕೊಂಪರ ಕೊರಲ ಅಂತ ಪಂಡದು ಅಪ್ಪೆ ಮೈರಕ್ಕೆ ಬೈದಿ ನನ್ನ ಇಂಚೂರ ಬರ್ಕಿಗೆ ಬಲಬಾಲ ಬಂಜಾರ ಗಂಜಿಬಾಡು ಎಂದು ಬಣ್ಣಗ ಆ ಪೊರ್ತರು ನಾಲೆಜ್ಜೆ ಎದುರು ಪೋಪೆರು ಚೆನ್ನೈ ಬೈದ ಬಣ್ಪೆರು ಏರಪ್ಪೆರ ಇಂಚಿತ್ತಿನ ಹೊರಗರದನೆ ನಮ್ಮ ಬರ್ಕೆ ಕೊನಪುಂಡ ಆ ಏಳು ಕೊಪ್ಪನು ಅಲಿಯಂತರ ಮಲ್ತಿನ ನಮ್ಮ ಬರ್ಕೆ ಬತ್ತು ನಮ್ಮಲ್ಲ ಬುಡೆ ಆ ಲೆತೊಂದು ಪೋಪುಂಡಲೋ ಆ ಬರಿದಾದ ಬಂದಿರದಾದ ಆ ಬುಡುದಿನೋಲು ಬಲತಿದಿನೋಲು ಒಂದು ಕೇರಡು ಬಂಡಿರು ಆ ಪೊರ್ತರು ಕಡೆ ಕನ್ನಡು ಕೊಡಿದುಕ್ಕದಿತ್ತದು ದುಕ್ಕಿ ದುಕ್ಕಿದು ಬುಲಿತದ ಬಂಡರು ಅಪ್ಪೆರೆ ಗತಿಗೋತ್ರ ದಾಂತಿನಾಯಿ ಕುಲಗೋತ್ರ ದಾಂತಿನಾಯಿ ಎಂದು ಬಣ್ಣಗ ಆ ಪೊರ್ತರು ಎಂಕ ಅಪ್ಪೆ ಬಂಜಿದ ಬೈದಿನ ಮಾತ್ರ ಗೊತ್ತರು ಎಂಕ ಕಲಿಯುಗದ ವಿಷಯದಾದ ಎಂಕ ತೆರೆದು ಬೈಜಿನ ಬಣ್ಣಗ ಎಂಕ ಈತು ಗೊತ್ತನು ಬಣ್ಪುಣ ಚಿತ್ತನ ಸಮಯಡು ಅಪ್ಪೆರೆ ಆನ್ ಪುಡುದಿನಿ ಜಾಮನ್ನ ಮಲೆಟ್ಟು ಪಲತಿದಿನಿ ದೋಲಂದ ಮಲೆಟ್ಟು ಕಾಂತೇಶ್ವರ ದೇವರ ಮೂಲ ಸೋಮಬಣ್ಣಾಕಲೆ ಬರಿಯಿಂದ ಬಣ್ಣದ ಕೊಂಡಾಡನಗ ನಾಲೆಜ್ಜೆ ಎದುರುಬೋತಿನ ಚೆನ್ನೈ ಬೈದೆ ನಾಲೆಜ್ಜೆ ಬಿರ ಬತ್ತಿರ ಇಜ್ಜಿತ್ತಿನ ಕೊರಗರತನಿಯ ನಮ್ಮವರ್ಕೆ ಗೊನಡು ತಾಂಕೋಡು ಸಲೋರು ಬಂಡಿರಿ ಎದುರುದು ಪೋಯಿರ ಅಪ್ಪೆ ಮೈರಕ್ಕೆ ಬೈದಿದೆ ಪಿರಾವರದು ಮಗಲ ಹತ್ತು ಐದು ಬಿರೋಡು ಮಗೆ ಚೆನ್ನೈ ಬೈದನ ಬೆರಿ ಬತ್ತೊಂದು ಎಂಚೂರ ಬರ್ಕೆ ಬೋದು ಜಾಲ ಕೊಟ್ಟಿಡು ಪಾಡಿನಾಡಿ ಕೊಟ್ಟು ಅಪ್ಪೆ ಮೈರಕ್ಕೆ ಬೈದಿದ್ದು ಚಿಪ್ಪಿಡಿ ತೆಲಿ ಮುಟ್ಟಿಡು ಕಲಿ ಕೈ ತುಪ್ಪಾಡು ಕೊಟ್ಟು ಸಾಂತದ ಸಲಾದ್ ಎಲ್ಲಿ ಪೋದು ಮಲ್ಲ ಮಂತದ ಏಳು ಪೋದು ಎಲ್ಪ ಆಪು ಚಿತ್ರ ಬಟ್ಟು ನನ್ನ ಬರ್ಪುಣ ಚಿತ್ರ ಸಮಯ ಮಂಗಳೂರ ಸಾವಿರ ಸೀಮೆ ಬಣ್ಣಗ ಮಂಗಳ ಪಿಂಕೆದ ಪಾದ ಬತ್ತೊಂದರು ಏರಿಕೆ ತೆಗೆದುಕೊಂಡ ಕದರಮಂಜನಾಥೇವರಿಗೆ ಮಾಹಿತಿ ಭೇಟಿ ಮಾಡ್ಕೊಂಡು ಅಲಕ್ಕೆಡೆ ಬ್ರಹ್ಮೇರ ಶರವಣ ಮಾಗಣಪತಿಯವರಲ್ಲ ಮಾರ್ನಿಕಟ್ಟೆಡೆ ಮಾದೇವಿ ಕೊಲ್ಲೂರು ಮೂಕಾಂಬಿಕೆ ದೇವರ ಬಾದಲು ಬತ್ತನು ತೂನಗ ತೋಜು ನೀರಗ ಕುತ್ತಾರ ಸಾರಲ ಪಟ್ಟದ ಮಣ್ಣು ಸೋಮನಾಥ ದೇವರಿಗೆ ಮಾಹಿತಿ ಭೇಟಿ ಮಾಡ್ಕೊಂಡು ವಿಷ್ಣುಮೂರ್ತಿ ದೇವರ ಸಾರಥ್ಯ ಮತ್ತೊಂದು ಸಿದ್ಧಲ್ಲಯ ಪಿರಿವಲ್ಲಯ ಮಾಯದ ಭೇಟಿ ಮಲ್ಪನಾಗ ಅಧಿಕಾರದ ಮಣ್ಣು ಲೆಪ್ಪದ ಜಾಗೆ ಕುತ್ತಾರದ ಮಣ್ಣು ಅಧಿಕಾರ ಸಲ್ಲಂದ ಒಂದು ವಾಕ್ಯ ಬರೊಂದು ಏಳು ಕಲ್ಲನ್ನು ನಿರ್ಮಿತ ಮಲ್ಪಾದ ಎನ್ನೊಕ್ಕೆಲ್ದ ಮದಿಪುನ ಮದಿಪಾದ ಕಾಡಿನ ಮೆಚ್ಚಿ ನಾಡಿನ ಸೇವೆನಿಗೆ ತಂದು ಬತ್ತಿನ ಚಿತ್ರ ಅಜ್ಜೆ ನನ್ನ ಹಲವಾರು ಗಡಿ ಕೆಲವಾರು ಪುರಾಪುರ ಮಾತು ನಿರ್ಮಿತ ಮಲ್ಪನು ಕಲ್ಲಾಪದ ಗಡಿ ಉಲ್ಲಾರದ ಉರಿ ಉರಿಪೊಯ್ಯ ಮನ್ಪುಡ ಚಿತ್ರ ಕಟ್ಲೇನ ಮಾತ ಸಂದಾವಿತ ಮನ್ಪೊಂದು ಜಾಗೆರ್ದ ಜಾಗೆ ತಾವುರ್ದು ತಾವು ಬಿದಣ್ಣ ಚಿತ್ರಮಾಯ ಇನ್ನೊಂದು ಪಾಪದ ಕುಟುಂಬಗು ಒಳ್ಳೆ ಮಾಡಿದ ಅಧಿಕಾರ ನೆಲ್ಲಿದ ನೆಲ್ಲಿಗುಡ್ಡೆದ ಮಣ್ಣಿಗ ಏನಿಗ ಬತ್ತದ ಗಜತೂದು ನಿಜಾತರ ಮಿತ್ತು ಸ್ವಾಮಿಗಳ ತೀರ್ಥಭೂಮಿ ತಾಯಿಗಳ ಗ್ರಾಮ ದೇವರುಗಳ ಉಲ್ಲಾಲ್ದಿಗಳ ಮಾತ್ರ ಗೋಚರ ಬತ್ತಿ ಸತ್ತನು ಇತ್ತಿರ ತೊಟ್ಟು ನಮ್ಮೊಂದು ಕಾಲಾದ್ದ ಕಟ್ಟು ವರ್ಷದ ಮೆಚ್ಚು ವರ್ಷ ಬದಲಾಗ್ತಿರುವ ಸೇವೆನೆ ರಾಜ್ಯ ಕುಟುಂಬ ಎಡಬಲಕ್ಕೆ ಹೊರಬತ್ತದೆ ಈ ಕಾಲವನ್ನು ದೇವರ ದಯ ದೇವತಾಯ ಕುಟುಂಬ ಭಕ್ತಿಯನ್ನು ಮಂತ್ರಿ ಲೆಕ್ಕಾಚರು ಬ್ರಹ್ಮತ್ವ ಕೇರವಾದ ಬರಿಮಲ್ಪೊಂಡಿದೆ ದೀಪಾಯನ ದಿನ ಕರ್ಪಾಯನ ಕೈಲು ಹಿರೇಕುಮಾರ ಚಿತ್ರ ಶಿಲಾನ್ಯಾಸ ಚಿತ್ರ ಮುಖಮೂರ್ತಿನ ಮೈತ್ರಿನ ಚಿತ್ರ ಪಂಚಾಕಲಸದ ತೀರ್ಥ ಮಾಯಣ ಪ್ರಕಾರ ಶರತ್ತಿನ ಸ್ಥಿರಮಲ್ಪಾದ ಪತ್ತು ಭಕ್ತಿರನ್ನು ಎಡಬಲದಿ ಒಂದು ನಡುವರ ಸತ್ಯಧಾರಣ ಪಟ್ಟದ ಸಣ್ಣ ಮಧ್ಯರು ದೀಪಾಯನ ಚಿತ್ರ ನಂದಾರ ದೀಪಾಯನ ಸೃಷ್ಟಿಗ ಕೊರ್ಪಾಯನ ಎಣ್ಣೆ ಪಡೆಯಲಿ ದೀಪಾಯನ ನೀರು ಬಲ್ಪಾಯನ ನೀರು ಆಯವಿರ ಕಟ್ಟಾಯನ ಚಿತ್ರ ಅಧಿಕಾರ ಬಾಡಿನ ಚಿತ್ರ ಗಜಾಪುತ್ರದ ಮೇಲೆ ಏರಾಯನ ಬಾಲದ ಗೊಂಬರಡು ಕೊರಿನ ಚಿತ್ರ ಕಾಯರದ ದಂಟೆರು ಭಕ್ತರದ್ದು ಮನ್ನಿತ್ತಿನ ಭಾರಿಗೆ ಅನೇಕ ತರದ ಹೆಚ್ಚು ಕಮ್ಮಿ ತಪ್ಪು ತಾಂಗು ಲೋಪದ ಚಿತ್ರ ಮಿತ್ತು ಸ್ವಾಮಿ ನೆಚ್ಚಿಸುಲೆ ತೀರ್ಥಭೂಮಿ ತಾಯಿ ನೆಚ್ಚಿಸುಲೆ ಗ್ರಾಮಡು ಗ್ರಾಮದೇವರ ಪಾದಮತ್ತಲೆ ಗ್ರಾಮದೇವರ ಬಾಮಣ ತುಂಬಿದಿಯಲ್ಲೇ ಕುಟುಂಬದ ಭಕ್ತಿಗೆ ಮನಮೆಚ್ಚಿಲೆ ಪತ್ತೆ ಭಕ್ತಿಯರ ಮದಿಪುಗು ಕೆಬಿಗೊರ್ಲ ಆಕಾಶ ಬುಡ್ಲೆ ಭೂಮಿ ಡಾವಲ್ಲೆ ಭೂಮಿ ಬುಡ್ಲೆ ಇರು ದೀನಂಚಿತ್ರ ಶಿಲಾಮಯ ಮೂರ್ತಿ ರಾವಲ್ಲೆ ಶಿಲಾಸಂಸವನ್ನ ಮೂರ್ತಿನ ಬುಡ್ಲೆ ಏರಿದ ಚಿತ್ರ ಬಾಲದ ಗೊಂಪರ ಡಾವಲ ಏರಿದ ಚಿತ್ರ ಬಾಲದ ಗೊಂಪರ ಬುಡ್ಲ ಎಕ್ಕಲ್ಲ ಕತ್ರ ಅಪ್ಪೆ ಬಿದ್ದು ಕಟ್ಟ.